ತುಲೆಗೆ ಮೂಲು ಈತ್ತು ಸೋಕುಂಡು ಇಂಟರ್ನೆಟ್ ಇಲ್ಲಾಡು ಕುಟ್ಟು ಕುಟ್ಟುದು ಸಹ ಕಾಪುಂಡು ಅಂದ ಮಾರೆ ಮೂಲು ಲೈವ್ ಮ್ಯಾಚ್ ಎಲ್ಲ ತೋಜಿನುಂಡು. దాదా అన్న నీకు రెడ్ జనాల మొబైల్ మురుకుతూ పోతారు అంజన అయితే దాదా ఉండు ಈ ಜನಕ್ಕೆ ದಾದ ಗೊತ್ತುಂಡು ಮಾರ. ತುಲೆ ಮೊಬೈಲ್ ಇಂಟರ್ನೆಟ್ ಇತ್ತುನೊಂಡತ್ತೆ ಎಂಚಿನ ಬೋರ್ಡು ಅವು ತಿಕ್ಕೊಂಡು ಅತ್ಯ ಇತ್ತ ಇಂಟರ್ನೆಟ್ దాదా బోడన్నల తిక్కుడా ఈ రాత్రి చల్ల మల్పున బట్టి ఇంటర్నెట్ డిరెక్ట్ దాదా బోర్డు అయిన దెత్తకొర్ప అంచండ నంక్ బడానాಗ ಬಂಜಿಗೆ ತಿನ್ನಾರ ರೈತೆ ದಾಲ ಬುಲೆಪಾಯಿ ಜೆಂಡ ನಿಕಲ್ನ ಇಂಟರ್ನೆಟ್ ತಿಕ್ಕೋ अन्नदातं शरणं